ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನ ನಿಕಲಿಕ್ ಸಿಕೆಟ್ ಬೇಯ್ಪವ್ನ ಮೀನ್ ಸ್ಟೀಮ್ ಫಿಶ್ ಪನ್ಪರು ಅವೇನು ಎಂಚ ಮಲ್ಪುನ್ ಪಂತೋಜಾವ ಫಸ್ಟ್ ಏನು ಈತ್ ಬಂಗುಡೆ ಮೀನ್ ಗೆತ್ತಂದೆ ಕಿಂಜ ಕಿಂಜ ಬಂಗುಡೆ ಇದನ್ನು ಕ್ಲೀನ್ ಮಲ್ತದ್ ಗೆತ್ತನು ವ್ಯಾನಿತ್ತೆ ಇತ್ತೇನು ನೆಕ್ ಏನೇನ ಮಸಾಲ ಕಡವೆ ಪನ್ಪೆ ಶುಂಠಿ ಕಾಯಿ ಮುಂಚಿ ಪುದೀನ ಬೆಳ್ಳುಳ್ಳಿ ಚೈನೀಸಲ್ಲಿ ಎಡ್ಡೆ ಮುಂಚಿ ಕೊತ್ತಂಬರಿ ತೊಪ್ಪು ಉಪ್ಪು ಬೊಕ್ಕವಂತೆ ಲಿಂಬೆ ರಸ ಒಂಜಿ 5 ಚಮಚದತ್ತೆ ಲಿಂಬೆ ರಸ ಗೆತ್ತೊಂದೆ ಓ ಪುಲಿಲ ಹಾಪುಂಡು ಲಾಯ್ಕಾದ್ ಗ್ರೈಂಡ್ ಮಲ್ತ್ಗೆತ್ತೊಂದೆ ಇತ್ತೇನು ಕ್ಲೀನ್ ಮಲ್ತಿತ್ತಿನ ಮೀನಿಗೆ ಕಟ್ ಪಾಡ್ದಿತ್ತೆ ನೆಕ್ಕೇನು ಲಾಯ್ಕ್ ಮಲ್ತಿತ್ತೇನು ಮಸಾಲ ತಾಗವೆ ಏನಿ ಕೈಟೆ ತಾಗೊಂದಿಲ್ಲೆ ಕೈ ಒಂತೆ ಉರಿಯ ಉಂಡು ನಿಕುಲ್ ಚಮಚೊಡ್ಲ ತಾಗಾರೆ ಹಾಪುಂಡು ಅಂಚೆಲ್ಲ ತಾಗವುಲಿ ಕಾಯಿ ಮುಂಚಿ ಪಾಡ್ದಿ ನೆಟ್ಟಸ್ರದ ಒಂತೆ ಉರಿ ಉಂಡು ಇಂಚೆ ಮಲ್ತಿನ ಮೀನ್ ಮಸ್ತ್ ಟೇಸ್ಟ್ ಹಾಪುಂಡು ನಿಕುಲ್ಲ ಇಂಚೆ ಟ್ರೈ ಮಲ್ತು ತುಲೆಂದು ಎಡ್ಡೆ ಟೇಸ್ಟ್ ಹಾಪು ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಹಾಪುಂಡು ಇಂಚೆ ನಾನು ಪೂರ ಮೀನಿಗ್ಲ ಮಲ್ತ್ಗೆ ಮಸಾಲ ತಾಗದೆ ದೆನ್ ಗ್ಯಾಸ್ ಇಡು ಬಾರದಿರೇನ್ ಬಾಡ್ದಿಗೆತ್ತನ್ವೆ ಏನ್ ಬಾರದ ಇರೇಟು ನೆನ್ ಕಟ್ಟುದು ಸ್ಟೀಮ್ ಮಲ್ಪುನು ಇಂಚ ಲಾಯ್ಕದ್ ಬಾಡಾದ್ಗೆತ್ತು ನೋಡು ಪೂರ ಇರನ್ನ ದೆನ್ ಬಾಡಾದ್ಗೆತ್ತೊಂದಿನ ಇರೇಟ್ ಮಸಾಲ ತಾಗದಿನ ಮೀನನ್ ದೀಪೆತ್ತೆ ಇದಕ್ಕೆ ಎಣ್ಣೆ ದಾಲ ಪಾಡ್ದಿಚ್ಚಿ ಎಣ್ಣೆ ಪಾಡಂದೇನೆ ಇದನ್ನು ಬೇಯ್ಪದ್ಗೆತ್ತೊನ್ನು ಮಸ್ತ್ ರುಚಿ ಆಪುಂಡು ಬಾರೆದಿರಿದ ಕಮ್ಮನೆಲ್ಲ ಬರ್ಪುಂಡು ಮೀನ್ಲ ಮಸ್ತ್ ಟೇಸ್ಟ್ ಆಪುಂಡು ಇತೇನು ಒಂದೇನು ಇಂಚ ಫೋಲ್ಡ್ ಮಲ್ತದು ನೆಕ್ ಬಲ್ಲಡ್ ಕಟ್ಟುದು ದೀಪೆ ಅಂಚನೆ ಮಾತೆನ್ಲ ಮಲ್ತಿಗೆತ್ತೊನ್ವೆ ಇತ್ತೇನು ಒಂಚಿ ತೋಪುಡು ನೀರ್ ದೀತೆ ಆ ನೀರಿಗೆ ಇಂಚ ಒಂಚಿ ಹೊಟ್ಟೆ ಹೊಟ್ಟೆದ ಬಾಜನ ಇಜರ ತೊಂದೂರ್ಲ ಹಾಪುಂಡು 5 ದಿಂಟಲ ಹಾಪುಂಡು ಇಂಚ ನೀರ್ ಸಿಕೆ ಬರ್ರೆ ದೀಪ ಇತ್ತೇನು ಸಿಕೆ ಬತ್ತಿನೆಕ್ ಇದು ಬಾರೆದಿರೆ ಪಾಡ್ವೆ ಲಾಯ್ಕ್ ಮತ್ತೆ ಬಾರೆದಿರೆ ಪೂರ ಪಾಡ್ದು ಮಸಾಲ ಬಾರೆದಿರೆ ಕಟ್ಟು ದೀತಿನೇನು ಮೀನನ್ನು ಇತ್ತೇನು ಸ್ಟೀಮ್ ದೀಪೆ ಇಂಚ ಕಟ್ಟೋಡು ಅದಾಗ ಮಸಾಲ ದಾಲ ಪಿದೈ ಬರ್ಪುಜಿ ನಿಂತ ಇವೆಲ್ಲ ಪೂರ ವಿಡಿಯೋ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಂದು ಕಿಂಜ ಮೀನು 17-18 ನಿಮಿಷಡೊಂದು ಬೇಯ್ಪುಂಡು ಪಕ್ಕ ಮಲ್ಲ ಮೀನಾಡಂತೆ ಜಾಸ್ತಿ ಪೊರ್ತುಗೆತನು 18 ನಿಮಿಷದ್ದು ಬೊಕ್ಕ ಒಂದು ಲಾಯ್ಕಾದ್ ಬೇಯ್ದುಂಡು ಗೊತ್ತಾಪುಂಡು ಪೂರ ಬಾಡ್ದುಪ್ಪುಂಡು ಈರೆ ಇಂಚ ಆಪುಂಡು ನಿಗುಲ್ಲ ಟ್ರೈ ಮಲ್ಪಲೆ ಈ ಕಡೆ ತೂಜಾವೆ ಇಂಚ ಬೇಯ್ದುಂಡು ಬಂದು ಇಂಚ ಬರ್ಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು Okay, bye.